ವಿತ್ ಆಂಟಿ. ಹಾಯ್ ಗೈಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ನಿಖಿಲ್ ಮಾತಾ ಹೆಂಗ್ ಕಮೆಂಟ್ ಪಾಡ್ದಿತ್ತಾರ ಬರ್ಡೇ ದಾದ ಗಿಫ್ಟ್ ತಿಕ್ಕನೇನು ಮುರಾನಿ ತಿಕ್ಕಿನೇನು ಆನೆ ಓಪನ್ ಮಾಡ್ತಿತ್ತೆ ಪಂಡ ಯಾನ್ ಬರ್ಡೇ ವ್ಲಾಗ್ ಐನ್ ಪಾರ್ದಿಜಿದೆ ಪಂಡ ವಿಡಿಯೋ ಉದ್ದ ಹಾಕೊಂಡು ಒಂದು ಐಕ್ ಯಾನ್ ಈ ವಿಡಿಯೋ ಐನ್ ಸೇರ್ಸವೆ ನೆಕ್ಸ್ಟ್ ಅವೊಂಜಿ ಈ ಗಿಫ್ಟ್ ಒಂಜಿ ಬೈದೇನೆ ಐನ್ ಓಪನ್ ಮಲ್ಪುಗ ಇನ್ನು ಎಂಕ್ ಸಬ್ಸ್ಕ್ರೈಬರ್ ಕಡಪುಡ್ದೀನಿ ಯಾನ್ ಓಪನ್ ಮಾಡ್ದಿಜಿ ಇದು ಮಾತ್ರ ಓಪನ್ ಮಾಡ್ದೀನಿ. ದೀಕ್ಷಿತ್ ನವೀನ್ ಒಂದುಂಡು ಪುದರ್ ತೂಕ ಐದು ಇನ್ನೊಂದು ಕೀಪಂಚ್ ಕಡಪುಡ್ದೇರು ರೆಡ್ ಕಡಪುಡ್ದೇರು. ವಾವ್ ಇಂದು ಸಖತ್ ಉಂಡು. ರಂಜಿತಾ ಗೌಡ ತುಳು ಟಾಕ್ಸ್ ಕೀಪಂಚ್ ಯೂಟ್ಯೂಬ್ ದ ಚಿತ್ರ ಉಂಡು ಸಖತ್ ಉಂಡುಲ್ಲ. ಇನ್ನೇನು ಓಪನ್ ಮಲ್ಪುಗ ಮಸ್ತ್ ಶೋ ಪ್ಯಾಕ್ ಮಲ್ದೇರು. ವಾವ್ ಎನ್ನ ಫೋಟೋಸ್ ನೆಟ್ ಮಸ್ತ್ ಸಖತ್ ಉಂಡು ಎಂಗ್ ಮಸ್ತ್ ಇಷ್ಟ ಅಂಡ್ ಒಂಜಿ ಪ್ರೀತಿಡ್ ಕಡಪುಡ್ದೇರತ. ಥ್ಯಾಂಕ್ ಯು ಸೋ ಮಚ್. ನೆಟ್ ಏನ ಸೋಕುದ ಫೋಟೋಸ್ ಉಂಡು ಇನ್ಸ್ಟಾಗ್ರಾಮ್ ಪೋಸ್ಟ್ ಮಾಡ್ತಿತ್ತ ಅವೇ ಫೋಟೋಸ್ ಅಂಡ ಈ ಫೋಟೋ ಮಸ್ತ್ ಇಷ್ಟ ಅಂಡ್ ಎಂಕ್ ಇಂದು ರಡ್ ಕೊಡ್ತೀನಿ. ಇಂದು ರಡ್ ಗಿಫ್ಟ್ ಎಲ್ಲ ಸಖತ್ ಉಂಡು ಸೋಕುಂಡು ಎಂಕ್ ಮಸ್ತ್ ಇಷ್ಟ ಅಂಡ್ ಅಂಚನೆ ಮುರಂದ ಗಿಫ್ಟ್ ಮುರನಿಕಲ್ ತೂವಡತ ಈ ವಿಡಿಯೋ ಆಡ್ ಮಲ್ಪೆ ತೂನ್ ಬಲೆ ಗೈಸ್ ಇತ್ತೆ ಗಿಫ್ಟ್ ಓಪನ್ ಮನ್ಪುಗ. ವಿತ್ ಆಂಟಿ ಚಾಕ್ಲೇಟ್ಸ್ ಅಂದ್ ये देवेरना पटोग्या. वाव गणपतिनय ಸಖತ್ ಉಂಡು. ನಾವೆಂದಿಲ್ಲ ಇಕಲ ವಾವ್ ಬೇಗಲ ಡಿಚ್ಚನಂದು ಕ್ಯಾಡ್ಬರೀಸ್ ಅಂದವ್ವೆ ಅಪ್ಪನ್ ಇಂದು ದಾದ ಡಿಪ್ಪನಿಗೆ ಗ್ಲಾಸ್ ತಕೊಂಡವೆ ಫ್ರೇಮ್ ಇಜ್ಜಿ ಮೆಲ್ಲೋಡಿ ವಾವ್ ತುಕು ತುಕು ತೂಪಲೆ ವಿಡಿಯೋ ತೂಪಲೆ. ವಾವ್ ಥ್ಯಾಂಕ್ ಯು ಸೋ ಮಚ್. ಮಸ್ತ್ ಇಷ್ಟ ಕತ್ತುಂಡಿ ಇಂಕ್ಲೆಗೆ ಇಷ್ಟ ಬೆಸ್ಟ್ ವಿಶಸ್ ಫಾರ್ ಸಖತ್ತುಂಡಿಯ ಮಂದಿ ಎದುರಾ ಕೂಲ್ ಓದನಕ್ಲು ಬೇಗ ಓದ್ಲೆ ದಯವಂಡ ಬಿರಿಯಾನಿ ಗಿಫ್ಟ್ ಓಪನ್ ಮಾಡ್ತಾರೆ. ಥ್ಯಾಂಕ್ ಯು. ಇದು ಸೋಕುಂಡದ ಗಣಪತಿ ಅಂದಿ ರಡ್ಲ ಮಲ್ಲ ಮನಸ್ಸುಂಜಿ ಗ್ಲಾಸ್ ಗ್ಲಾಸ್ ಧನ್ಯ. ಥ್ಯಾಂಕ್ ಯು ಸೋ ಮಚ್. ವಾವ್ ಏರು ಪ್ರೀತಿ ಕೊಡ್ತಿರೋದು ಅಂದೇರ ಒಂಜಾನೆ ಎಳ್ಳ ಗ್ಲಾಸ್ ಕೊಡ್ದಿರ್ತೇವೆ. ಟೂ ಟೆಕ್ಸ್ ಅತ್ತ ಅಂತ ಅತ್ತೆ 2x ಬಾಕ್ಸ್ ಬಾರ್ದು ಕೊಡ್ತಿರ್ದೆ. ವಾವ್ ಆರ್ ಕೀಪಂಚ್ ವಾವ್ ಓಲ್ ಪತ್ತಿ ನೋಡ್ತದಿತ್ತೆ ಸಖತ್. ಥ್ಯಾಂಕ್ ಯು ಸೋ ಮಚ್. ಕೀಪಂಚ್ ಗಾಡಿ ಪಾಡ್ರೆ ಗಾಡಿ ದಕ್ಕಿ ಏಪಲ್ ಅಂಡೆ ಪುಂಡವ ಗಾಡಿ ದಕ್ಕಿ ಬತ್ತಕ್ಷಣ ಗಾಡಿ ಕುಲ್ ನಂಗೆ ಐನಿ ತುಪ್ಪುನು ఉండజ్జ అలా అప్పనలు ఎక్కడావు అందా వావ్ సక్కతుండు ಗೈಸ್ ಗಿಫ್ಟ್ ಮಾತ್ರ ತೀಯರತ ಅಂಜನೆ ಎಂಕಿ ಆನ್ ಗಿಫ್ಟ್ ಇದೆ ತೊಂದೆ ಅಂಡ ಎನ್ನ ಕೈಟಿ ತಿಕ್ಕಿ ಇಜ್ಜವು ನೆಕ್ಸ್ಟ್ ಆನ ಏಪಾಂಡಲ್ ನಿಕ್ ನೋಡಿಗೆ ಶೇರ್ ಮನ್ಪೆ ಎನ್ನ ಕೈಕ್ ಬತ್ತಿ ಬೊಕ್ಕ ಗೈಸ್ ಯಾನಿ ಬ್ಲಾಗ್ ಕಂಟಿನ್ಯೂ ಮಲ್ತೊಂದುಲ್ಲೆ ಮುರಾನಿ ಒಂಜಿ ಪನೆರೆ ಮರತ್ತನೆಗ್ ಯಾನ್ ಕೇಕ್ ಒಲ್ಪ ಆರ್ಡರ್ ಮಲ್ತದೆ ಪಂಡ ಇನ್ಸ್ಟಾಗ್ರಾಮ್ ಪೇಜ್ ಆರ್ಡರ್ ಮಾಡ್ತೀನಿ ಕೇಕ್ ಡ್ರೀಮ್ಸ್ ಪಂದೆ ಆನ್ ಲಿಂಕ್ ಡಿಸ್ಕ್ರಿಪ್ಷನ್ ಪಾಡುವ ನಿಕ್ಲಿ ಪೋ ಚೆಕ್ ಮಲ್ಪಲೆ ಆ ರಾಯಮುಟ ಕನತು ಕೊರಿಯರೆ ಕೇಕ್ ಅಂತೂ ಮಸ್ತ್ ಸೋಕಿತ್ತಂಡು ಹಿಂಗ್ ಮಸ್ತ್ ಇಷ್ಟ ಅಂಡ್ ಮಸ್ತ್ ಸೂಪರ್ ಆದ್ ಮಲ್ತಿತ್ತೇರ್ ಕೇಕ್ ನಿಕ್ಲೆಗ್ಲ ಬೋಡಾಂಡ ನಿಕ್ಲ ಆರ್ಡ ತರ್ಪ ಒಲಿ ಅಂಚನೈತೆ ಬ್ಲಾಗ್ ಕಂಟಿನ್ಯೂ ಮನ್ಪುಗ ಬಲೆ.
ಹಲೋ ಗಾಯ್ಸ್, ಗುಡ್ ಈವ್ನಿಂಗ್. ನೀನು ಈ ಗಾಡಿ ಇಲ್ಲ ಕನ್ನದೆ ನೆನ್ನಿತ್ತೆ ಸೋಕ್ ಮಾಡ್ತದ್ದು ದೆಕ್ಕೊಡ್ದು 6 ದಿನ ದೆಕ್ಕಂದೆ. ಈ ಬರ್ಸಾಗ ಗಾಡಿ ಕೊನೋದು ಕೆಸರ ಹಾಕೋತುಂಡು ಇತ್ತೆ ಬಯ್ಯ ಅಂಡ್ ಒಂತೆ ದೊಂಬುಂಡು. ಗಾಡಿನ ಪೈಪ್ ನೀರು ಬರ್ತದೆ ದೆಕ್ಕೊಡ ಅಪ್ಪಾಗ ಸಾರಿ ಸೋಕು ಕ್ಲೀನ್ ಹಾಕೊಂಡು ಏಪಲ್ ಪೈಪ್ ಬರ್ತದೆ ದೆಕ್ಕುನು. ಹಲೋ ಹಾಯ್, ಸ್ಟ್ಯಾಂಡ್ ಪಾಡ್ದ ಫುಲ್ ಕ್ಲೀನ್ ಮಲ್ಪಾರೆ ಅಪ್ಪುಡು. ಯಾನ್ ಒರ್ತಿಂಗ್ ಕಾಪು ಚೈನ್ ಕ್ಲೀನ್ ಮಲ್ಪಾರೆ. ಗಾಯ್ಸ್ ಯಾನ್ ಬೈಯಾಗ ತೋಟಕ್ಕೆ ಬೈದೆ. ಏಪಲ ಬೈಯಾಗ ಜೋರು ಬರ್ಸ ಬರ್ಪೇದಂಡು ಇತ್ತೆ ಇನಿ ಬರ್ಸ ಇಜ್ಜಿದ್ದ ಅನ್ನ ಪುಣ್ಯಾಗು ಇತ್ತೆ ತೋಟಕ್ಕೆ ಪೋಂದುಲ್ಲ. ಪಿಂಕಿ ಎಂಕಲ ಕಂಡಾಡು ಗುಂಡಿದೆಟ್ಟಿನಟ್ಟು ಪೂರ ಕಂಗದೈನ ಆಡದಾತಂಡು ಇವನ್ಕಲ ಬೇಜಕ್ರೆ ಸಾರಿ. ನಡ್ನಾಗಿದೆ ಜೇಪದೆ ಇದ್ದೀನಿ ಪುರ್ಸೊತ್ತಿಚ್ಚಿ. ವರ್ಕ್ ಇಸ್ ಹಾರ್ಡ್ ವರ್ಕ್. ಚೂರು ಹೆಲ್ಪ್ ಮಲ್ಪ ಪಿಂಕಿ. ಕಾಲು ಬೊಗ್ಗಿಲ್ಲ ಹೆಲ್ಪ್ ಮಲ್ಪನು ಅಂತೆ. ಕೇಪುರ ಮಲ್ಲ ಆಯ್ತಣ್ಣ ಬುಲೆಂಡ್ ನನಗೆ ಒಂತೆ ದಿನ ಅನ್ನಾಗ ಕೊಯ್ಯಾರೆ ಹಾಪುಂಡು ಅಲ್ಪ ಮಿತ್ತದ ಪುರ ಕೆಂಪಾತನು. ಪಿಂಕಿ ಬಣ್ಣ ಗಂಬೆಲ್ಲ ಬರ್ಪುಂಡು. ಈತ ಗುಂಡಿಗೆ ಬೂರುವ ಗ್ಯಾರಂಟಿ ತುಲ ಅರೆದ್ದನು ತುಲ ದಯಬತ್ತೀನಿ. ಅಯ್ಯೋ ಪೋಯ್ ಇದು ಗುಂಡಿಗೆ ಬೂರುವ ತುಲ ಅವಳೊಂಜೇರ ನಾಯಿಂಡು ಬಲ. ಅಲ್ಲ ಹೈಟ್ ಬಜ್ಜೆ ಎತ್ತೀನಿ ಹೈಟ್ ಗೊಬ್ಬರ ಮಾಡುವೇಟಿಗೆ ಬಜ್ಜೆ ಅಂಡು ನೆಟ್ ಬೇಗ ಓ ಬೇತೆ ಬೇತೆ ಆಸ್ಟ್ರೇಲಿಯಾದ ಐತಲಕ ಒಂಜಿ ಜಮ್ನೇರಲ್ಲ ದೈಗೊಂದಾರೋಡು. ಈ ಸರ್ತಿದ ದೀಪಾವಳಿನ ನಮ್ಮ ಒಂಜಿ ದೈನರ್ದು ಸೆಲೆಬ್ರೇಷನ್ ಮನ್ಪ ಎಂಗಳು ದೈನರ್ಥ ಸುಮಾರು ದೈನರ್ದು ಸೆಲೆಬ್ರೇಷನ್ ಮಲ್ತೀನಿ. ದುಂಬಿ ರಾವನುಂಡು ಪತ್ತದ ಬಲ್ಲಡು ಬಿಡ್ಪೇರು. ವಾವ್